ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 25/11/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಶಾಂತಿದ ಗುಣ ಮಾತಿರ್ದಲ ಮಲ್ಲ ಗುಣವಾದುಂಡು. ಆಯ್ನಿರ್ದವರ ಶಾಂತಿರ್ದು ಪಾತಿರ್ಲೆ ಅಶಾಂತಿ ಕೊರ್ಪುನೇನು ಉಂತಲೆ. ಪ್ರಶ್ನೆ: ಸಂಗಮಿಗೊಟ್ಟು ಬಾಬರ್ದು ಜೋಕ್ಲೆಗುವ ಆಸ್ತಿ ತಿಕ್ಕೊಂಡು ಗುಣವಂತ ಜೋಕುಲ್ನ ಲಕ್ಷಣದಾದ. ಉತ್ತರ: ಬಾಬರ್ದು ಸುರುಕಾದು ಒಂಜಿ ಜ್ಞಾನ, ರಡ್ಡನೆ ಶಾಂತಿ, ಮೂಜಿನೆ ಗುಣಕಲ್ನ ಆಸ್ತಿ ತಿಕ್ಕೊಂಡು. ಗುಣವಂತ ಜೋಕುಲು ಸದಾ ಖುಷಿಟುಪ್ಪೆರು, ಏರ್ನ ಅವಗುಣಲ್ಲ ತೂಪುಜೇರು. ಏರ್ನ ಪ್ರತಿಲ ದೂರು ಕೊರುಪುಜೇರು, ಏರ್ಡಲ ಅವಗುಣೊಂಡೋ ಅಕಲ ಸಂಗುನು ಮಲ್ಪುಜೇರು. ಏರಾಂಡಲ ಪಂಡೆರಡ ಐನು ಕೇಂದಲ ಕೇಣದಲೆಕ ತಮ್ಮ ಮಸ್ತಿಡುಪ್ಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪವರು ಒಂಜಂತು ನಿಕ್ಲೆಗ್ ಬಾಬಾರ್ದು ಜ್ಞಾನದ ಆಸ್ತಿ ತಿಕ್ಕೊಂಡು. ಬಾಬಾರ್ದಲ ಗುಣಕುಲೆನು ದೆತೊನಡಾಪುಂಡು ಬೊಕ್ಕ ಈ ಲಕ್ಷ್ಮೀ ನಾರಾಯಣರ್ನ ಚಿತ್ರೊಡ್ದಲ ಗುಣಕುಲನ್ನು ದೆತೊಂದು ಅಳವಡಿಸೋಡಾಪುಂಡು. ಬಾಬಾಗ ಶಾಂತಿ ಸಾಗರ ಪಂದಲ ಪನೋಡಾಪುಂಡು. ಐದವರ ಶಾಂತಿಲ್ನ ಧಾರಣೆ ಮಲ್ಪೊಡಾಪುಂಡು. ಶಾಂತಿಗಾದೆ ಬಾಬಾ ತೆರಿಪವರು ಪರಸ್ಪರ ಓರಿ ನನವರಿನೊಟ್ಟಿಗೆ ಶಾಂತಿರ್ದು ಪಾತೆರ್ಲೆ ಅವೇ ಗುಣನು ದೆತೊನಡಾಪುಂಡು. ಜ್ಞಾನದ ಗುಣನು ದೆತೊನೊಂದೇ ಉಲ್ಲರು. ಈ ಜ್ಞಾನವನ್ನು ಓದೋಡಾಪುಂಡು ಇನ್ನೇನು ಕೇವಲ ಈ ವಿಚಿತ್ರ ಬಾಬನೆ ಓದವೆರು, ವಿಚಿತ್ರ ಆತ್ಮಲೆ ಓದುವೆರು. ಇದು ಮುಲ್ಪದ ಹೊಸ ವಿಶೇಷತೆಯಾದುಂಡು ಇನ್ನೇನು ಬೇತೇರ್ಲ ತೆರಿಯೊಂದಿಜೇರು. ಕೃಷ್ಣನಂಚಿನ ದೈವಿ ಗುಣಕುಲನ್ನ ಧಾರಣೆ ಮಲ್ಪೊಡಾಪುಂಡು ಬಾಬಾ ತೆರಿಪದೇರು. ಯಾನು ಶಾಂತಿದ ಸಾಗರ ಆದುಲ್ಲೆ ಐದವರ ಶಾಂತಿನ ಮುಲ್ಪನೆ ಸ್ಥಾಪನೆ ಮಲ್ಪೊಡಾಪುಂಡು. ಅಶಾಂತಿ ಸಮಾಪ್ತಿ ಅದು ಪೋಡಾಪುಂಡು ಎಂಕುಲು ಓಡೆ ಮುಟ್ಟ ಶಾಂತಿ ಡುಪ್ಪುವ ಪಂದು ತಮ್ಮ ಚಲನೆನು ತೂವನೋಡು. ಮಸ್ತ್ ಜನ ಪುರುಷರು ಶಾಂತಿ ನಿಷ್ಠ ಮಲ್ಪೆರು. ಶಾಂತಿ ಡುಪ್ಪುನವು ಮಸ್ತ್ ಎಡ್ಡೆ ಪಂದು ತೆರಿವೆರು. ಶಾಂತಿದ ಗುಣಲ ಸಹ ಮಸ್ತ್ ಮಲ್ಲಾದುಂಡು. ಅಂಡ ಶಾಂತಿ ಎಂಚ ಸ್ಥಾಪನೆ ಆಪುಂಡು. ಶಾಂತಿದ ಅರ್ಥದಾದ ಪಂದು ಭಾರತವಾಸಿ ಜೋಕುಲು ತೆರಿಯೊಂದಿಜೇರು. ಬಾಬಾ ಭಾರತವಾಸಿಗಾದೆ ಪನ್ಪೆರು. ಬಾಬಾ ಬರ್ಪುನ್ಲ ಭಾರತಡೆ ಇತ್ತೆನಿಕುಲು ತೆರಿವನ್ವರು ಅವಶ್ಯವಾದ ಆಂತರಿಕವಾದಲ ಶಾಂತಿ ಉಪ್ಪೋಡು, ಶಾಂತಿರ್ದೆ ಉಪ್ಪೋಡು. ಎರಾಂಡಲ ಅಶಾಂತ ಮಲ್ತೆರಡ ನಿಕ್ಲೇನು ಅಶಾಂತ ಮಲ್ತೊನ್ನತ್ತು. ಅಶಾಂತ ಪುಣ್ಲ ಸಹ ಅವಗುಣವಾದುಂಡು. ಅವಗುಣನು ದೆಪ್ಪೊಡಾಪುಂಡು. ಪ್ರತಿ ಒರಿಯರ್ದಲ ಗುಣಗ್ರಾಹಿಯಾದುಪ್ಪೊಡಾಪುಂಡು. ಅವಗುಣದ ಕಡೆ ತುಯರ್ಲ ಬಲ್ಲಿ ಭಲೆ ಸದ್ದು ಗದ್ದಲೊನು ಕೇನುವರ ಆಂಡಲ ಸಹ ತಾನು ಶಾಂತಿ ಡುಪ್ಪೊಡು. ತೇಪಂಡ ಬಾಬಾ ಬೊಕ್ಕ ದಾದ ರಡ್ಡು ಜನಲ ಶಾಂತಿ ಡುಪ್ಪೇರು. ಏ ಪೊಗಲ ಅಶಾಂತ ಆದುಪ್ಪುಜೇರು, ಬೊಬ್ಬೆ ಪಾಡುಜೇರು. ಈ ಬ್ರಹ್ಮಲ ಕಲ್ತುದೆರತ್ತೆ ಏತು ಶಾಂತಿ ಡುಪ್ಪೋರು ಆತು ಎಡ್ಡೆವು. ಶಾಂತಿರ್ದೆ ನೆನಪು ಮಲ್ಪೆರೆ ಸಾಧ್ಯ, ಅಶಾಂತಿ ಡುಪ್ಪುನಕುಲು ನೆನಪು ಮಲ್ಪೆರೆ ಸಾಧ್ಯಜ್ಜಿ. ಪ್ರತಿ ಒರಿಯರ್ದಲ ಗುಣಗ್ರಾಹಿ ಆವಡಾಪುಂಡು. ದತ್ತಾತ್ರೇಯನ ಇಂಚಿನ ಉದಾಹರಣೆಲ ಮುಲ್ಪಗು ಹೋಳಿಕೆ ಆಪುಂಡು. ದೇವತೆಲ್ನಂಚಿನ ಗುಣವಂತಿರು ಏರ್ಲ ಉಪ್ಪುಜೀರು ಒಂಜಿ ವಿಕಾರಣೆ ಮೂಲವಾದುಂಡು. ಐದವರ ನಿಕುಲು ವಿಜಯ ಪಡೆಪರು, ಪಡೆಯೊಂದೇ ಉಪ್ಪರು. ಕರ್ಮೇಂದ್ರದ ಮಿತ್ತು ವಿಜಯ ಪಡೆಯೋಡಾಪುಂಡು. ಅವ ಗುಣನು ಬುರ್ದು ಬುಡೋಡಾಪುಂಡು. ತುಯ್ಯರ್ಲ ಬಲ್ಲಿ ಪಂಡ್ರೆಲ ಬಲ್ಲಿ ಏರಡ ಗುಣಕುಲುಂಡು ಅಕಲ್ನ ಕೈತಲೆ ಪೋಡಾಪುಂಡು. ಬೊಕ್ಕ ಮಸ್ತ್ ಮಧುರ ಶಾಂತವಾದ ಉಪ್ಪೊಡಾಪುಂಡು. ಒಂತೆನೆ ಪಾತೆರ್ನವರ್ದವರ ನಿಕುಲು ಮಾತ ಕಾರ್ಯನು ಮಲ್ಪೆರೆ ಸಾಧ್ಯ. ಮಾತೆರ್ದ ಗುಣಗ್ರಾಹಿ ಗುಣವಂತ ಆದುಪ್ಪೊಡಾಪುಂಡು. ಏರು ಬುದ್ಧಿವಂತರು ಅಂಚನೆ ಪ್ರಾಮಾಣಿಕ ಆದುಪ್ಪೆರು. ಆಕುಲು ಶಾಂತಿ ಡುಪ್ಪೆರು ಇಚ್ಛ ಮಲ್ಪೆರು. ಕೆಲವು ಭಕ್ತರು ಜ್ಞಾನಿರ್ದಲ ಪ್ರಾಮಾಣಿಕ ನಿರ್ಮಾಣ ಚಿತ್ತ ಆದುಪ್ಪೆರು. ಬ್ರಹ್ಮ ಬಾಬಂತೂ ಅನುಭವಿ ಆದುಲ್ಲೆರತ್ತೆ. ಬೆರ್ನ ಲೌಕಿಕ ಅಪ್ಪಲ ಶಿಕ್ಷಕ ಆದುಲ್ಲೇರು. ಮಸ್ತ್ ನಿರ್ಮಾಣ ಶಾಂತ ಚಿತ್ತ ಆದಿತ್ತೆರು. ಏಪಲ ಕೋಪುಡು ಬರೊಂದಿಜ್ಜನು. ಎಂಚ ಸಾಧು ಸಂತರ್ನ ಮಹಿಮೆ ಮಲ್ಪೊಡಾಪುಂಡು. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರೆಗಾದೆ ಆರು ಪುರುಷಾರ್ಥ ಮಲ್ತೊಂದುಪ್ಪೇರು. ಕಾಶಿ ಹರಿದ್ವಾರಡು ಪೋದುಪ್ಪೇರು. ಜೋಕುಲು ಮಸ್ತ್ ಶಾಂತ ಬೊಕ್ಕ ಮಧುರವಾದುಪ್ಪೇರು. ಮುಲ್ಪ ಇರಾಂಡಲ ಅಶಾಂತ ಆಪೆರು ಪಂದಿತ್ತಂಡ ಶಾಂತಿನ ಕೊರ್ರೆ ನಿಮಿತ್ತಾಯರೆ ಸಾಧ್ಯಜ್ಜಿ. ಅಶಾಂತ ಆದುಪ್ಪುನಕಲ್ನೊಟ್ಟಿಗೆ ಪಾತೆರೆಲ ಬಲ್ಲಿ ದೂರ ಉಪ್ಪೋಡು ಅಂತರ ಉಂಡತ್ತೆ. ಅಕಲು ಕೊಕ್ಕರೆಲು ಬೊಕ್ಕ ಮೊಕುಲು ಹಂಸಲು. ಹಂಸಲು ಇಡೀ ದಿನ ಮುತ್ತುನು ಪೆಜ್ಜೊಂದುಪ್ಪೇರು. ಲಕ್ಕೊಂದು ಕುಲ್ಲೊಂದು ತಮ್ಮ ಜ್ಞಾನ ಸ್ಮರಣೆ ಮಲ್ತೊಂದು ಉಪ್ಪುಲೆ ಇಡೀ ದಿನ ಇಂದುವೆ ಬುದ್ಧಿಡುಪ್ಪಡು. ಏರೆಗೆ ಎಂಚ ತೆರಿಪವನಿ ಬಾಬನ ಪರಿಚಯನ ಎಂಚ ಕೊರ್ಪುನಿ. ಬಾಬಾ ತೆರಿಪವಂದುಲ್ಲೇರು ವಾ ಜೋಕ್ಲೆ ಬರಡು ಅಕ್ಲೆರ್ದು ಫಾರ್ಮುನು ಚಿಂಜವಡು. ಸೇವಾ ಕೇಂದ್ರಡು ಎರಾಂಡಲ ಕೋರ್ಸು ದೆತೊಂಡ್ರ ಇಷ್ಟ ಮಲ್ಪೇರು ಪಂದಿತ್ತಂಡ ಅಕ್ಲೆರ್ದು ಫಾರ್ಮುನು ಜಿಂಜವಡು. ಕೋರ್ಸು ದೆತೊನುಜ್ಜಿ ಪಂದಿತ್ತಂಡ ಫಾರ್ಮು ದಿಂಜವನ ಅವಶ್ಯಕತೆ ಇಜ್ಜಿ. ಮುಕ್ಲೆಡ ಎಂಚಿನ ಉಂಡು ಎಂಚೆಂಚಿನ ತೆರಿಪವಡು ಪನ್ಪುನ ತೆರಿಪಾಯರಗಾದೆ ಫಾರ್ಮುನು ಜಿಂಜವಡಾಪುಂಡು. ದೇಪಂಡ ಪ್ರಪಂಚಡಿ ಈ ಪಾತೆರನು ಏರ್ಲ ತೆರಿಯೊಂದಿಜೇರು. ಆಯ್ನೆರ್ದವರ ಅವು ಮಾತಲ ಫಾರ್ಮುಡ್ದೆ ತೆರಿದು ಬರ್ಪುಂಡು. ಬಾಬನೊಟ್ಟಿಗೆ ಎರಾಂಡಲ ಮಿಲನ ಮಲ್ಪೇರು ಪಂದುಲ ಫಾರ್ಮುನು ಜಿಂಜವಡಾಪುಂಡು. ಇಂದೆರ್ದಾಕುಲು ದಯಗ ಮಿಲನ ಮಲ್ತೊಂದುಲ್ಲೇರು ಪನ್ಪುನವು ತೆರಿವುನಂಚಿಪ್ಪೋಡು. ಏರೆ ಬತ್ತುಂಡಲ ಅಕ್ಲೆಗ್ ಹದ್ದು ಬೊಕ್ಕ ಬೇಹದ್ದುದ ಬಾಬನ ಪರಿಚಯನು ಕೊರುಡು. ದೇಪಂಡ
ನಿಕ್ಲೆಗ್ ಬೇಹದ್ದದ ಬಾಬಾ ಬತ್ತದು ತಮ್ಮ ಪರಿಚಯನು ಕೊರ್ಪೆರು. ಐದವರ ಕೂಟ ನಿಕುಲು ಬೇತೆಕ್ಲೆ ಪರಿಚಯನು ಕೊರೊಂದುಪ್ಪುಲೆ ಅಕ್ಲನ ಪುದರಾದುಂಡು ಪಂಡಾರ್ನ ಪುದರಾದುಂಡು ಶಿವಬಾಬಾ. ಶಿವ ಪರಮಾತ್ಮಾಯ ಪಂದು ನಮಃ ಪಂದು ಪನ್ಪೆರತ್ತೆ. ಆರು ಕೃಷ್ಣಗ್ ದೇವತಾಯ ಅಕುಲು ಕೃಷ್ಣಗ್ ದೇವತಾಯ ನಮಃ ಪಂದು ಪನ್ಪೆರು. ಶಿವಗ ಪರಮಾತ್ಮಾಯ ನಮಃ ಪಂದು ಪನ್ಪೆರು. ಬಾಬಾ ತೆರಿಪೇರು ಏನು ನೆನಪು ಮಲ್ಪುನಿರ್ದವರು ನಿಕ್ಲ ಪಾಪುಲು ಭಸ್ಮಾಪುಂಡು. ಮುಕ್ತಿ ಜೀವನ್ ಮುಕ್ತಿ ದಾಸ್ತಿನ ಪಡೆಯರ ಅವಶ್ಯವಾದ ಪವಿತ್ರ ಆತ್ಮ ಪೊಡಾಪುಂಡು. ಅವು ಪವಿತ್ರ ಪ್ರಪಂಚವಾದುಂಡು ಐಕ್ ಸತೋ ಪ್ರಧಾನ ಪ್ರಪಂಚ ಪಂದು ಪನೊಡಾಪುಂಡು. ಅಡೆಗೆ ಪೋಡು ಪಂದಿತ್ತಂಡ ಏನ ನೆನಪು ಮಲ್ಪಲೆ ಪಂದು ಬಾಬಾ ತೆರಿಪವೇರು. ಇನ್ನು ಮಸ್ತ್ ಸಹಜವಾದುಂಡು. ಏರೆಡ್ದಾಂಡಲ ಸುರುಕು ಪಾರ್ಮುಂಡು ಜಿಂಜ ಒಂದು 5 ಬೊಕ್ಕ ನಿಕ್ಲು ಕೋರ್ಸ್ ಕೊರ್ಪಾರು. ಒಂಜಿ ದಿನ ಜಿಂಜಲೆ ಕುಡ ತೆರಿಪಲೆ ಕುಡ ಪಾರ್ಮುಂಡು ಜಿಂಜಲೆ ಇಂದೆರ್ದು ಎಂಕುಲು ದಾದೇನು ತೆರಿಪವನೋ ಅವು ಅಕ್ಲೆಗ್ ನೆನಪುಪ್ಪುಂಡೆ ಅತ್ತು ಇಜ್ಜೆ ಪನ್ಪುನೇನು ತೆರಿದು ಬರ್ಪುಂಡು. ನಿಕ್ಲು ತೂಪರು 2 ದಿನದ ಪಾರ್ಮುಂಡು ಅಂತರ ಅಂತೂ ಅವಶ್ಯವಾದ ಉಪ್ಪುಂಡು. ಮೊಕ್ಲು ಎಂಚಿನ ಅರ್ಥ ಮಲ್ತೊಂದೇರು ಪನ್ಪುನವು ಎಂಕುಲು ತೆರಿಪವನೆತ್ತ ಮಿತ್ತು ವಿಚಾರ ಮಲ್ತದೇನೆ ಅತ್ತು ಇಜ್ಜೆನೆ ಪಂದು ನಿಕ್ಲೆಗ್ ಸ್ಪಷ್ಟವಾದ ತೆರಿವುಂಡು. ಈ ಫಾರ್ಮು ಮಾತೆರ್ನಲ ಕೈತಲ್ಲ ಒಪ್ಪೋಡು ಬಾಬಾ ಮುರುಳಿಡು ಸಲಹೆ ಕೊರೊಂದು ಪೇರುಂದಿತ್ತಂಡ ಮಲ್ಲ ಮಲ್ಲ ಸೇವಾ ಕೇಂದ್ರ ಉಪ್ಪುನಕಲು ಇನ್ನೇನು ಬೇಗನೆ ಪ್ರಯೋಗುಡು ಕನವುಡು. ಫಾರ್ಮುನು ದೀವನೋಡು ಇಜ್ಜಿ ಪಂದಿತ್ತಂಡ ಎಂಚ ತೆರಿಯುಂಡು. ಕೋಡೆದ ದಿನ ಎಂಚಿನ ಬರೆದಿತ್ತೆ ಇನಿ ಎಂಚಿನ ಬರೆಪ ಪಂದು ನಿಕುಲ್ಲ ಸಹ ಅನುಭವ ಮಲ್ಪೇರು. ಐನಿರ್ದವರ ಇಂದು ಮಸ್ತ್ ಅತ್ಯವಶ್ಯವಾದುಂಡು. ಬೇತೆ ಬೇತೆ ಕಡೆ ಮುದ್ರಣ ಮಲ್ತುಂಡಲ ಮಲ್ಲಜ್ಜಿ ಇಜ್ಜೆ ಒಂಜಿ ಸ್ಥಾನೋಡು ಮುದ್ರಣ ಮಲ್ತುಂಡು ಮಾತ ಕಡೆ ಕಡಪುಡೋಲಿ. ಇಂದು ಬೇತೆಕ್ಲನ ಕಲ್ಯಾಣ ಮಲ್ಪನಾದುಂಡು. ನಿಕ್ಲು ಜೋಕುಲು ಮುಲ್ಪ ದೇವಿ ದೇವತೆಯರ ಬೈದರು ದೇವತೆ ಪನ್ಪನ ಶಬ್ದ ಮಸ್ತ್ ಶ್ರೇಷ್ಠವಾದುಂಡು. ದೈವಿ ಗುಣಕುలను ಧಾರಣೆ ಮಲ್ಪನಾಕ್ಲೆಗ್ ದೇವತೆಲು ಪಂದು ಲೆಪ್ಪೊಡಾಪುಂಡು. ಈತ ನಿಕುಲು ದೈವಿ ಗುಣಕುలను ಧಾರಣೆ ಮಲ್ತೊಂದುಲ್ಲರ ಐನಿರ್ದವರ ಒಲ್ಪ ಪ್ರದರ್ಶನಿ ಅಂಚೆನಿ ಮ್ಯೂಸಿಯಂ ಉಪ್ಪುಂಡು ಅಲ್ಪ ಈ ಫಾರ್ಮು ಮಸ್ತ್ ಉಪ್ಪುಂಡು. ಇಂದೆರ್ದು ಸ್ಥಿತಿ ಎಂಚ ಉಂಡು ಪಂದು ತೆರಿಯೋಲಿ ಅಕ್ಲನ ಅನಿಸಿಕೆನು ತಿರಿಯೊಂದು 5 ಬೊಕ್ಕ ತಿರಿಪೋಡಾಪುಂಡು. ಜೋಕುಲಂತೂ ಸದಾ ಗುಣವನ್ನು ಧಾರಣೆ ಮಲ್ಪೊಡಾಪುಂಡು. ಅವಗುಣನು ಅತ್ತು ನಿಕುಲು ಗುಣವಂತಾದುಪ್ಪರತ್ತೆ. ಏರ್ಡ ಮಸ್ತ್ ಗುಣಕುಲು ಉಪ್ಪುಂಡು ಆಕುಲು ಬೇತೆಕ್ಲೆಲ್ಲ ಗುಣನೇ ಜಿಂಜಯರೆ ಸಾಧ್ಯ. ಅವಗುಣಕುಲುಪ್ಪುನಕುಲು ಏಪಲ ಗುಣದಾನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಜೋಕ್ಲೆ ಗೊತ್ತುಂಡು ನನ್ನ ಸಮಯದಾಲ ಮಸ್ತ್ ಇಜ್ಜಿ ಪುರುಷಾರ್ಥನು ಮಸ್ತ್ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪದಿರು ನಿಕುಲು ಪ್ರತಿನಿತ್ಯಲೆ ಯಾತ್ರೆ ಮಲ್ತೊಂದು ಉಪ್ಪರು ಅತೀಂದ್ರ ಸುಖನು ಗೋಪ ಗೋಪಿಯರದು ಕೇಳ್ನೆ ಪನಪುನ ಗಾಯನ ಉಂಡು. ಇಂದು ಅಂತಿಮದ ಪಾತೆರಾದುಂಡು. ಇತ್ತೆಂತೂ ನಂಬರ್ ವಾರ ಉಳ್ಳರು ಕೆಲವರಂತೂ ಉಲೈರ್ದು ಉಲೈಗ್ ಖುಷಿತ ಗೀತೆಯನ್ನು ಪಣದುಪ್ಪೇರು. ಓಹೋ ಪರಂಪಿತ ಪರಮಾತ್ಮ ಎಂಕ್ಲೆಗ್ ತಿಕ್ಕದಿರು ಅರೆರ್ದು ಎಂಕ್ಲು ಆಸ್ತಿಂದೆ ತೊಣದುಲ್ಲ ಅಂಚಿನಕಲ್ನ ಕೈತಲು ಓವೇ ದೂರುಲುಪ್ಪೆರೆ ಸಾಧ್ಯ ಇಜ್ಜಿ. ಎರಾಂಡಲ ಎಂಚಿನಾಂಡಲ ಪಂಡೆರಡ ಸಹ ಕೇಂದಲ ಲೆಕ್ಕ ತಮ್ಮ ಮಸ್ತಿರು ಮಸ್ತಾದುಪ್ಪೋಡು. ಓವೇ ಕಾಯಿಲೆ ಅತ್ತಂಡ ದುಃಖ ಅಂಚಿನವಲ್ಲಿ ತುಂಡಲ ಸಹ ನಿಕುಲು ನೆನಪುಡುಪ್ಪರು. ಈ ಲೆಕ್ಕಾಚಾರನು ಇತ್ತಿನ ಸಮಾಪ್ತಿ ಮಲ್ಪೊಡಾಪುಂಡು. 5 ಬೊಕ್ಕ ನಿಕುಲು 21 ಜನ್ಮಗು ಪೂಕುಲಾದುಪ್ಪರು. ಅಲ್ಪ ದುಃಖದ ಪಾತೆರಣಿಯು ಪುಜಿ ಖುಷಿತ್ತಂಚಿನ ಮರ್ದು ಬೇತೆ ಇಜ್ಜಿ ಪನ್ಪನ ಗಾಯನ ಮಲ್ಪೊಡಾಪುಂಡು. ಖುಷಿರ್ದು ಧನಿ ಮಾತಲ ಪಂಡ ಸುಸ್ತು ಮಾತಲ ರಾದು ಪೋಪುಂಡು. ಇಂದೆಟ್ಟಂತೂ ಇಂದು ಸತ್ಯವೈನ ಖುಷಿಯಾದುಂಡು. ಅವು ಸುಳ್ಳಾದುಂಡು ಅಕುಲು ಕಾಸು ತಿಕ್ಕುಂಡು ಆಭರಣಗಳು ತಿಕ್ಕುಂಡು ಪಂದಿತ್ತನ ಖುಷಿಯಾಪೆರು. ಅಂಡ ಮುಲ್ಪ ಇಂದು ಬೇಹದ್ದದ ಪಾತೆರಾದುಂಡು ನಿಕುಲು ಅಪಾರ ಖುಷಿ ಟುಪ್ಪೆರೆ ಉಪ್ಪೊಡು. ನಿಕುಲಿಗ್ ತೆರಿದು ಎಂಕುಲು 21 ಜನ್ಮಗಾದು ಸದಾ ಖುಷಿಯಾದುಪ್ಪ. ಐರ್ದವರ ಇಂದುವೆ ಸ್ಮೃತಿ ಟುಪ್ಪುಲೆ ಎಂಕುಲು ಎಂಚಿನ ಆಪುನಕುಲು ಆವದುಲ್ಲ ಹೃದಯರ್ದು ಬಾಬಾ ಪಂದು ಪನ್ಪುನಿರ್ದವರನೆ ದುಃಖ ದೂರ ಆದು ಬಿಡುವುದು. ಇಂದು ಅಂತೂ 21 ಜನ್ಮದ ಖುಷಿಯಾದುಂಡು. ಇತ್ತೆ ನನ್ನ ಒಂತೆ ದಿನಕುಲೆ ಎಂಕುಲನ ಸುಖ ಧಾಮುಗು ಪೊಪ್ಪ ಬೊಕ್ಕ ದಾಲ ನೆನಪು ಪೆರಬಲ್ಲಿ. ಈ ಬಾಬಾ ತಮ್ಮ ಅನುಭವವನ್ನು ತೆರಿಪದಿರು ಏತೊಂಜಿ ಸಮಾಚಾರಲು ಬರ್ಪುಂಡು. ಈರು ಪೇರಾಪುಂಡು. ಬಾಬಾಗ ಓವೇ ಪಾತೆರದ ದುಃಖ ಆದುಪ್ಪುಜಿ ಕೇಂಡಲ ಸಹ ಎಡ್ಡೆವು. ಇದು ನಾಟಕದ ಪೂರ್ವ ನಿಶ್ಚಿತವಾದುಂಡು. ಇಂದು ಅಂತೂ ಎಂಚೆಂಚಿನಲ ಇಜ್ಜಿ ಯಾನು ಕುಬೇರನ ಖಜಾನೆಯನ್ನು ಪಡೆಪೆ ಬಂದು ತೆರಿವೇರು. ನಿಕುಲ್ನೊಟ್ಟಿಗೆ ಪಾತೆರೊನ್ನೇರ್ದವರನೆ ಖುಷಿಯಾಪುಣತ್ತೆ ಮಸ್ತ್ ಶಾಂತ ಆದುಪ್ಪೇರು. ಅಕಲ್ನ ಮೋನೆ ಸಮೇತ ಮಸ್ತ್ ಪ್ರಸನ್ನ ಚಿತ್ತ ಆದುಪ್ಪುಡು. ವಿದ್ಯಾರ್ಥಿ ವೇತನ ತಿಕ್ಕುನು ಪಂದಿತ್ತನ ಚಹರೆ ಏತೊಂಜಿ ಪ್ರಸನ್ನ ಚಿತ್ತ ಆದುಪ್ಪುನು. ಅಂಚನೆ ನಿಕುಲ ಸಹ ಈ ಲಕ್ಷ್ಮೀನಾರಾಯಣಲಕ ಅಶ್ರಿತ ಮುಖಿಯಾದುಪ್ಪೆರೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಮೊಕ್ಲೆಡ ಪಂಡ ಲಕ್ಷ್ಮೀನಾರಾಯಣ ಜ್ಞಾನ ಅಂತೂ ಇಜ್ಜಿ ನಿಕಲೆಗ್ ಜ್ಞಾನ ಉಂಡು ಪಂದಿತ್ತನ ಖುಷಿ ಪೊಡತ್ತೆ. ಹರ್ಷಿತ ಮೋನೆಲ ಉಪ್ಪೊಡು ಈ ದೇವತೆಲಿರ್ದು ನಿಕುಲು ಮಸ್ತ್ ಶ್ರೇಷ್ಠ ಆದುಪ್ಪರು. ಜ್ಞಾನ ಸಾಗರ ಬಾಬಾ ಎಂಕ್ಲೆಗ್ ಈತು ಶ್ರೇಷ್ಠ ಜ್ಞಾನವನ್ನು ಕೊರ್ಪೆರು. ಅವಿನಾಶಿ ಜ್ಞಾನ ರತ್ನದ ಲಾಟರಿ ತಿಕ್ಕುನು ಪಂದಿತ್ತನ ಏತೊಂಜಿ ಖುಷಿ ಇಪ್ಪುನು. ಈ ನಿಕುಲ್ನ ಜನ್ಮ ವಜ್ರ ಸಮಾನ ಆದುಪ್ಪುಂಡು ಪಂದು ಗಾಯನ ಉಂಡು. ಜ್ಞಾನ ಸಾಗರ ಪಂದು ಬಾಬಾಗೆ ಪನೊಡಾಪುಂಡು. ಈ ದೇವತೆಲೆ ಗತ್ತು ನಿಕುಲು ಬ್ರಾಹ್ಮಣರೇ ಜ್ಞಾನ ಪೂರ್ಣ ಆದುಲ್ಲರು.
ಆಯ್ನಿರ್ದವರ ನಿಕ್ಲೆಗ್ ಜ್ಞಾನದ ಖುಷಿ ಇಪ್ಪುಂಡು. ಸುರುತ್ತಾದ ಬಾಬನ ಮಿಲನ ಮಲ್ಪನ ಖುಷಿ ಇಪ್ಪುಂಡು. ನಿಕ್ಲ ವಿನಃ ಬೇತೇರೆಗ್ಲ ಖುಷಿ ಪೆರೆ ಸಾಧ್ಯಜ್ಜಿ. ಭಕ್ತಿ ಮಾರ್ಗೋಡ ಅಪಾರ ಸುಖ ಉಪ್ಪುಜಿ. ಅಪಾರವೈನ ಸುಖ ಉಪ್ಪುಜಿ. ಭಕ್ತಿ ಮಾರ್ಗೋಡು ಆಡಂಬರದ ಅಲ್ಪಕಾಲದ ಸುಖ ಉಪ್ಪುಂಡು. ಸತ್ಯುಗತ ಪುದರೆ ಸ್ವರ್ಗ ಸುಖಧಾಮವಾದುಂಡು ಅಲ್ಪ. ಸ್ವರ್ಗ ಅಪಾರ ಸುಖ ಮುಲ್ಪ ಅಪಾರ ದುಃಖ ಉಂಡು. ರಾವಣ ರಾಜ್ಯಡು ಎಂಕುಲು ಏತೊಂಜಿ ಪತಿತಾದುಲ್ಲ ನಿಧಾನವಾದ ತಿರ್ತಿ ಜತೊಂದು ಬೈದ ಪಂದು ಇತ್ತೆ ಜೋಕುಲೆಗೆ ಅರ್ಥ ಆದುಂಡು. ಇನ್ನುವಂತೂ ವಿಷಯ ಸಾಗರವಾದುಂಡು. ಇತ್ತೆ ಬಾಬಾ ನಿಕ್ಲೇನಿ ಈ ವಿಷಯ ಸಾಗರದ್ದು ಪಿದೆ ಕಂತದು ಕ್ಷೀರ ಸಾಗರದ ಕಡೆಕ್ಲೆ ತಂದು ಪೋಪೇರು. ಜೋಕುಲಿಗೆ ಮುಲ್ಪ ಮಸ್ತ್ ಮಧುರ ಆದುಪ್ಪುಂಡು. ಕುಡ ಮರೆತು ಪೋಪು ನಿರ್ದವರ ಸ್ಥಿತಿ ದಾದ ಅದು ಬಿಡ್ಪುಂಡು. ಬಾಬಾ ಈ ಕುಶಿತ ನಸೆನಿ ಏರ್ಸವಿರು. ಈ ಜ್ಞಾನಾಮೃತದ ಗಾಯನನೆ ಉಂಡು. ಜ್ಞಾನಾಮೃತನು ಪರೊಂದೆ ಉಪ್ಪೊಡಾಪುಂಡು. ಮುಲ್ಪ ನಿಕ್ಲಿಗೆ ಮಸ್ತ್ ಎಡ್ಡೆ ನಶೆ ಏರುಂಡು. ಕುಡ ಪಿದೆಗೆ ಬನ್ನಗ ಆ ನಶೆ ಕಡಿಮೆ ಆದು ಬಿಡ್ಪುಂಡು. ಬಾಬಾ ಸ್ವಯಂ ಅನುಭವ ಮಲ್ಪೇರು. ಮುಲ್ಪ ಜೋಕುಲಿಗೆ ಮಸ್ತ್ ಎಡ್ಡೆ ಅನುಭವ ಆಪುಂಡು. ಎಂಕುಲು ಇಲ್ಲಗ ಪೋಪ ಎಂಕುಲು ಬಾಬನ ಶ್ರೀಮತ ಲೆಕ್ಕ ರಾಜಧಾನಿ ಸ್ಥಾಪನೆ ಮಲ್ತೊಂದುಲ್ಲ. ಎಂಕುಲು ಮಲ್ಲ ಯೋಧ ಆದುಲ್ಲ. ಇನ್ನು ಮಾತಲ ಬುದ್ಧಿರಿ ಜ್ಞಾನ ಉಂಡು. ಇಂದೆರ್ದೆ ನಿಕುಲು ಈ ತೊಂಜಿ ಪದವಿ ಪಡೆಪರು ಏರು ಓದುವೇರು ಪಂಡು ತೂಲೆ ಬೇಹದ್ದ ಬಾಬಾ ಒರಣೆ ಪರಿವರ್ತನೆ ಮಲ್ತು ಬಿಡ್ಪೇರು. ಐನಿರ್ದವರ ಜೋಕುಲಿಗೆ ಹೃದಯಡಿಗೆ ತೊಂಜಿ ಖುಷಿ ಇಪ್ಪುಂಡು. ಇಂದು ಸಹ ಮನಸ್ಸಿಡು ಬರಡು. ಎಂಕುಲು ಬೇತಕ್ಲೆಗ್ಲ ಖುಷಿನ ಕೊರಡು. ರಾವಣರ್ದು ಶಾಪ ತಿಕ್ಕುಂಡು ಬೊಕ್ಕ ಬಾಬರ್ದು ಆಸ್ತಿ ತಿಕ್ಕುಂಡು. ರಾವಣನ ಶಾಪರ್ದು ನಿಕುಲು ತೊಂಜಿ ದುಃಖಿಯ ಶಾಂತ ಆದುಲ್ಲರು. ಮಸ್ತ್ ಜನ ಸಹೋದರರಿಗೆ ಸೇವೆ ಮಲ್ಪೊಡು ಪಂದು ಮಸ್ತ್ ಇಷ್ಟ ಆದುಪ್ಪುಂಡು. ಅಂಡ ಕಲಶ ಮಾತೆಯರಿಗೆ ತಿಕ್ಕೊಂಡು ಶಕ್ತಿ ದಳ ತಕುಲತ್ತೆ. ಒಂದೇ ಮಾತರಂ ಪಂದು ಗಾಯನ ಉಂಡು. ಜೊತೆಟು ಒಂದೇ ಪಿತರಂ ಇತ್ತದೇ ಉಂಡು. ಅಂಡ ಪುದರು ಮಾತೆಯದಾದುಂಡು. ಸುರುಕು ಲಕ್ಷ್ಮಿ ಐದುಬೊಕ್ಕ ನಾರಾಯಣ. ಸುರುಕು ಸೀತೆ ಐದುಬೊಕ್ಕ ರಾಮ. ಮುಲ್ಪ ಸುರುಕು ಪುರುಷನ ಪುದರ್ ಐದುಬೊಕ್ಕ ಸ್ತ್ರೀನ ಪುದರ್ನು ಪಾಡುವಿರತ್ತೆ. ಇಂದು ಗೊಬ್ಬು ಅದುಂಡತ್ತೆ. ಬಾಬಂತು ಮಾತೆಲ್ನ ತೆರಿಪವೆರು. ಭಕ್ತಿ ಮಾರ್ಗದ ರಹಸ್ಯವನ್ನು ತೆರಿಪವೆರು. ಭಕ್ತಿಡ್ ಎಂಚೆಂಚಿನ ಆಪುಂಡು ಓಡೆ ಮುಟ್ಟ ಜ್ಞಾನ ಉಪ್ಪುಜೋ ಅಡೆ ಮುಟ್ಟ ಎಂಚಿನಲ ಅರ್ಥ ಆದುಪ್ಪುಜಿ. ಇತ್ತೆ ನಿಕ್ಲಿಗೆ ತೆರಿದು ನೆಂಕುಲು ಸುರುಕಂತು ಎಂಚ ಅವಿದ್ಯವಂತ ಆದುಲ್ಲ. ಕೊಳಕಡು ಬೂರ್ದ ಇತ್ತೆ ಮಾತೆರ್ನಲ್ ನಡವಳಿಕೆ ಸುಧಾರಣೆ ಆಪುಂಡು. ನಿಕ್ಲು ನಾವು ದೈವಿ ಗುಣ ನಡವಳಿಕೆ ಆದುಂಡು. ಪಂಚ ವಿಕಾರದ್ದು ಅಸುರಿ ನಡವಳಿಕೆ ಆದು ಬಿಡುಪುಂಡು. ಏತೊಂಜಿ ಪರಿವರ್ತನೆ ಆಪುಂಡು. ಐರ್ದವರ ಪರಿವರ್ತನೆ ಎಡು ಬರುಡತ್ತೆ. ಶರೀರ ಬುರ್ದು ಪೋಯರ್ಡ ಕೂಡ ಪರಿವರ್ತನೆಯರೇ ಸಾಧ್ಯನೇ. ಬಾಬಡ ಶಕ್ತಿ ಉಂಡು. ಏತೊಂಜಿ ಪರಿವರ್ತನೆಯನ್ನು ಕನಪೇರು. ಕೆಲವು ಜೋಕುಲು ತಮ್ಮ ಅನುಭವವನ್ನು ತೆರಿಪವೆರು. ಯಾನು ಮಸ್ತ್ ಕಾಮಿ ಆದುಲ್ಲೆ ಮದ್ಯಪಾನ ಮಲ್ತೊಂದುಲ್ಲೆ ಏನಡ ಮಸ್ತ್ ಪರಿವರ್ತನೆ ಆದುಂಡು. ಇತ್ತೆ ಯಾನು ಮಸ್ತ್ ಪ್ರೀತಿರ್ದುಪ್ಪೆ ಇಂಚ ಅಕ್ಲಿಗೆ ಆನಂದ ಬಾಷ್ಪ ಬತ್ತು ಬಿಡ್ಪುಂಡು. ಬಾಬಾ ಮಸ್ತ್ ತೆರಿಪವೆರು. ಅಂಡ ಇಂದು ಮಾತ ಪಾತೆರಳು ಮರೆತು ಪೋಪುಂಡು. ಇಜ್ಜಿ ಬಂದಿತ್ತಂಡ ಇಂಕುಲು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೋಡು. ಮನುಷ್ಯರು ಮಸ್ತ್ ದುಃಖಿ ಆದುಲ್ಲೇರು. ಅಕ್ಲಿಗೆ ಮಾರ್ಗೋನು ತೊಜ್ಪೋಡು ಪನ್ಪುನ ಖುಷಿತ ನಶೇರುಡು. ತೆರಿಪೇರೆಗಾದಿ ಎತ್ತೊಂಜಿ ಪರಿಶ್ರಮ ಮಲ್ಪೊಡಾಪುಂಡು. ಮಸ್ತ್ ನಿಂದನೆನು ಸಹನೆ ಮಲ್ಪೊಡಾಪುಂಡು. ಮಕ್ಕಳು ಮಾತೆಲ್ನ ಸಹೋದರ ಆದು ಮಲ್ಪೇರು ಪಂದು ಸುರುರ್ದುಲ ಈ ಪ್ರಚಾರ ಉಂಡು. ಅರೇ ಸಹೋದರ ಸಹೋದರಿನ ಸಂಬಂಧ ಅಂತೂ ಎಡ್ಡತ್ತೆ. ನಿಕ್ಲ ಆತ್ಮಲು ಸಹೋದರ ಆದುಲ್ಲರು. ಅಂಡ ಜನ್ಮ ಅಂತರದ್ದು ದೃಷ್ಟಿ ಪಕ್ಕ ಆದುಪ್ಪುಂಡು. ಉಪ್ಪುನೇರ್ದವರ ಅವು ಪೋಪುನನೆ ಇಜ್ಜಿ. ಬಾಬನ ಕೈತಲ್ ಮಸ್ತ್ ಸಮಾಚಾರಗಳು ಬರ್ಪುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಈ ಚೀಚಿ ಪ್ರಪಂಚದ ನಿಕ್ಲು ಜೋಕುಲ್ನ ದೂರ ಆವಡು ಪೂಕುಲಾವಡು. ಮಸ್ತ್ ಜಂತ ಜ್ಞಾನನು ಕೇಂದುಲ ಮರೆತು ಪೋಪೇರು. ಮಸ್ತ್ ಜನ ಜ್ಞಾನನು ಕೇಂದು ಮರೆತು ಪೋಪೇರು. ಮಾತ ಜ್ಞಾನ ರಾದು ಪೋಪುಂಡು. ಕಾಮ ಮಹಾಶತ್ರು ಆದುಂಡತ್ತೆ. ಈ ಬಾಬಂತು ಮಸ್ತ್ ಅನುಭವಿಯಾದುಲ್ಲೇರು. ಈ ವಿಕಾರದ ಪಿರವಡು ರಾಜರ ಸಹ ತಮ್ಮ ರಾಜ್ಯ ಭಾಗ್ಯನು ಕಲೆಯೊಂದೇರು. ಕಾಮ ಮಸ್ತ್ ಹಾಳಾದುಂಡು. ಬಾಬಾ ಇಂದು ಮಸ್ತ್ ಕಠಿಣ ಶತ್ರುವಾದುಂಡು ಪಂದು ಮಾತೆಲ್ಲ ಪನ್ಪೇರು. ಬಾಬಾ ತೆರಿಪೇರು ಕಾಮನು ಜಯಿಸು ನಡೆದವರ ನಿಕ್ಲು ವಿಶ್ವದ ಮಾಲೀಕಾಪರು. ಅಂಡ ಕಾಮ ವಿಕಾರ ಈತ ಕಠಿಣವಾದುಂಡು. ಪ್ರತಿಜ್ಞೆ ಮಲ್ತಿ ಬೊಕ್ಕಲ ಕೂಡ ತೀರ್ಥಗೆ ಬೂರ್ಪಾಂಡು. ಮಸ್ತ್ ಪರಿಶ್ರಮದ್ದು ಕೆಲವರು ಕೂಡ ಸುಧಾರಣೆ ಆಪೇರು. ಈ ಸಮಯದ ಇಡೀ ಪ್ರಪಂಚದ ಚಾರಿತ್ರೆ ಹಾಳಾದು ಪೋತುಂಡು. ಪಾವನ ಪ್ರಪಂಚ ಏಪೆತ್ತನು ಎಂಚಾಂಡು ಮೊಕಲು ರಾಜ್ಯ ಭಾಗ್ಯ ನೆಂಚ ಪಡೆ ಉಂಡೇರು. ಇನ್ನೇನು ಏಪಲ ಏರ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ದುಂಬು ಒಂಜಿ ದಿನ ಇಂಚಿನ ಸಮಯ ಬರ್ಪುಂಡು. ನಿಕಲು ವಿದೇಶಗುಲ ಪೋಪರು. ಅಕುಲ ಸಹ ಈ ಜ್ಞಾನೋನಿಕೆ ಏನುವೇರು. ಸ್ವರ್ಗ ಎಂಚ ಸ್ಥಾಪನೆ ಆಪುಂಡು ಪಂದು ಮಾತ ಪಾತ್ರಗಳು ನಿಕ್ಲ ಬುದ್ಧಿಡು ಎಡ್ಡೆ ರೀತಿಡು ಉಪ್ಪುಂಡು. ಐರ್ದವರ ಇತ್ತೆ ನಿಕ್ಲಿಗೆ ಇಂದು ಒಂಜೆ ಚಿಂತೆ ಬೊಕ್ಕ ಚಿಂತನೆ ಉಪ್ಪುಂಡು. ಬೊಕ್ಕ ಮಾತ ಪಾತ್ರನು ಮರಪೊಡಾಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮಿಕ ಜೋಕುಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ಜ್ಞಾನದ ಸ್ಮರಣೆ ಮಲ್ಪಲೆ ಮುತ್ತುನು ಆರಿಸವಣಂಚಿನ ಹಂಸಲವಾಡು. ಮಾತೆರ್ದಲ ಗುಣಗ್ರಾಹಿ ಯಾವಡು. ಓರಿ ನನೋರೆಡ ಗುಣೋನೆ ಗ್ರಹಣ ಮಲ್ಪೊಡಾಪುಂಡು.
ರಡ್ ತಮ್ಮ ಚಹರೆ ಸದಾ ಪ್ರಸನ್ನ ಚಿತ್ತ ಅದು ದಿವನ್ರೆ ನಿಕುಲೊಟ್ಟಿಗೆ ನಿಕುಲು ಪಾತಿರೋನ್ಲೆ ಅಹೋ ಎಂಕುಲಂತೂ ಕುಬೇರನ ಖಜಾನೆಗೆ ಮಾಲೀಕ ಆದುಲ್ಲ. ಜ್ಞಾನ ಸಾಗರ ಬಾಬನ ಮುಖಾಂತರ ಎಂಕ್ಲಿಗೆ ಜ್ಞಾನ ರತ್ನದ ಲಾಟರಿ ತಿಕ್ಕೊಂದುಂಡು. ವರದಾನ ತಮ್ಮ ಟೈಟಲ್ ಸ್ಮೃತಿತ ಜೊತೆ ಸಮರ್ಥ ಸ್ಥಿತಿ ಮಲ್ತೊನ್ನಂಚಿನ ಸ್ವಮಾನಧಾರಿ ಭವ ಸಂಗಮೆಗೊಟ್ಟು ಸ್ವಯಂ ಬಾಬಾ ತನ್ನ ಜೋಕ್ಲೆಗ್ ಶ್ರೇಷ್ಠ ಟೈಟಲ್ ಕೊರ್ಪೇರು. ಐನಿರ್ದವರ ಅವೇ ಆತ್ಮೀಯ ನಸೆಟುಪ್ಪುಲೆ ಎಂಚ ಟೈಟಲ್ ನೆನಪುಗು ಬರ್ಪುಂಡು ಅಂಚನೆ ಸಮರ್ಥ ಸ್ಥಿತಿ ಆವೊಂದು ಪೋಪುಂಡು. ಎಂಚ ನೀಕಲ್ನ ಟೈಟಲ್ ಆದುಂಡು ಸದರ್ಶನ ಚಕ್ರಧಾರಿ ಪಂಡ ಈ ಸ್ಮೃತಿ ಬತ್ತಿನೊಡನೆ ಪರದರ್ಶನ ಸಮಾಪ್ತಿಯಾದ ಬಿಡ್ಪುಂಡು. ಸೊ ಆ ದರ್ಶನದ ಎದುರುಡು ಮಾಯದ ಕೊರಳು ಪಂಡ ನಾಳಿ ಕಟ್ಟ ಆವುಡು ಮಹಾವೀರ ಆದುಪ್ಪೆ ಈ ಟೈಟಲ್ ನೆನಪುಗು ಬತ್ತಂಡ ಸ್ಥಿತಿ ಅಚಲ ಡೋಲಾದ ಬಿಡ್ಪುಂಡು. ಟೈಟಲ್ದ ಸ್ಮೃತಿತ ಜೊತೆ ಸಮರ್ಥ ಸ್ಥಿತಿ ಮಲ್ತೊನ್ಲೆ ಅಪಗ ಪನೋಡಾಪುಂಡು ಶ್ರೇಷ್ಠ ಸ್ವಮಾನಧಾರಿ. ಸ್ಲೋಗನ್ ತಿರ್ಗುಣ ಆತ್ಮದ ಇಚ್ಛೆ ಪೂರ್ಣ ಮಲ್ಪರೆಗಾದು ಪರಿಶೀಲನೆ ಮಲ್ಪುನ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲೆ. ಅಚ್ಚ ಓಂ ಶಾಂತಿ.